ನಮ್ಮೆಟ್ಟು ಹೆಚ್ಚಿನಕ್ಲೆಗ್ ರೇಡಿಯೋ ಪನ್ಪುನವು ಎಲ್ಯಪ್ಪುದ ಜವನಾದಿಗೆದ ಮದೆಪ್ಪರ ಅವಂದಿ ಒಂಜಿ ಅಧ್ಯಾಯೋ ಪನಿ ಪನಿ ಬೂರುನ ಬರ್ಸಗು ಎಂಚ ನಮ್ಮ ನೆಂಪುಲೆನು ಒಕ್ಕುನ ಗುಣ ಉಂಡೋ ಅವೇ ಶಕ್ತಿ ರೇಡಿಯೋದ ಟ್ಯೂನುಗ್ಲ ಉಂಡು. ಸಿನಿಮಾ ಪದಕುಲು, ವಾರ್ತೆಲು, ಕೃಷಿರಂಗ, ಯುವವಾಣಿ, ವನಿತಾವಾಣಿ, ಪಾರ್ದನಲು, ಯಕ್ಷಗಾನ ಇಂಚ ಬಾನಡು ಮೂಡುನ ಅಜ್ಜ ಬಿರುತ ಲೆಕ್ಕ ರೇಡಿಯೋದ ಕಾರ್ಯಕ್ರಮಲು ಪಸರದಂಡು. ರೇಡಿಯೋದ ಉಲೈ ಪಾತೆರ್ನಕ್ಲು ಏರು ಅಕ್ಲು ಒಲ್ಪ ಉಲ್ಲೇರು ಅಕ್ಲೆಗ್ ಬಡವು ಬಾಜೆಲು ಆಪುಜ ಪಂದ್ ಕುಟುದು ತೂತಿನಕ್ಲು ನಿಲ್ಕದ ತೂತಿನಕ್ಲು ರೇಡಿಯೋ ಬಿಚ್ಚಾದ ತೂತಿನಕ್ಲು ನಮ್ಮೆಟ್ಟು ಏತೋ ಜನ ಉಲ್ಲ. ಸುದ್ದಿ ಮಾಹಿತಿ ಮನರಂಜನೆ ಅಂಚನೆ ಮಾತಾ ರೀತಿದ ಜನಕ್ಲೆಗ್ ಬೋಡಾಯಿನ ಕಾರ್ಯಕ್ರಮ ಒಂಜೇ ಕಡೆ ತಿಕ್ಕೊಂಡು ದಾಂಡ ಅವು ಆಕಾಶವಾಣಿಡು ಮಾತ್ರ ಪಂದ್ ಪನೊಲಿ. ಬಹುಜನ ಹಿತಾಯ ಬಹುಜನ ಸುಖಾಯ ಪನ್ಪಿ ಧ್ಯೇಯ ವಾಕ್ಯ ದಿವೊಂದಿನ ಆಕಾಶವಾಣಿ ನಮ್ಮ ನೆಂಪುದ ಬಾನಡು ಬೊಲ್ಲಿದ ಲೆಕ್ಕ ಮೆನ್ಕೊಂದುಂಡು. ಏತೆ ಬೊಲ್ಲಿಲು ಇತ್ತಂಡಲ ಧ್ರುವ ತಾರಗೆ ಒಂಜೆ ಅಂಚನೆ ಏತೋ ಮಾಧ್ಯಮಲು ಇತ್ತಂಡಲ ಆಕಾಶವಾಣಿ ದೊಟ್ಟು ಉಪ್ಪುನ ನೆಂಪುದ ಸುಖನೇ ಬೇತೆ. ಇಂಚಿನ ನೆಂಪುಲೆನು ತಾಜಾ ಮಲ್ಪೆರೆಗಾದ್ ಇನಿ ಐಲೇಸ ವಿಶೇಷವಾಯಿನ ಕಾರ್ಯಕ್ರಮನು ಆಯೋಜನೆ ಮಲ್ತದಂಡು. ಪ್ರಪಂಚದ ಬೆತೆ ಬೆತೆ ಮೂಲೆಲೆಡು ಉಪ್ಪುನ ನಮನು ಮಾತ ಐಲೇಸ ತಂಡ ತನ್ನ ವಿಭಿನ್ನವಾಯಿನ ಕಾರ್ಯಕ್ರಮದ ಮುಖಾಂತರ ಒಟ್ಟು ಸೇರಾದಂಡು ಖುಷಿ ಕೊಡ್ತುಂಡು. ಅಂಚನೆ ಹೊಸ ಹೊಸ ವಿಚಾರಲೆನು ತೆರಿಪಾದಂಡು. ಇನಿತ್ತ ಪುರ್ಸೋತದಂತಿನ ಜೀವನದ ನಡುಟು ಒಂತೆ ಪಿರಪೋದು ರೇಡಿಯೋದ ದಿನಕ್ಲೇನು ನೆನಪು ಮಲ್ಪುನ ಈ ಕಾರ್ಯಕ್ರಮನೇ ಕುಡಲ ಕುಡಲ ಕುಡ್ಲ. ಈ ಕಾರ್ಯಕ್ರಮದ ರಡ್ಡು ವಿಶೇಷ ಸಂಗತಿಲೇನು ಈ ಪೊರ್ತುಡು ಪನೋಡು. ಒಂಜಿ ಈ ಕಾರ್ಯಕ್ರಮಡ್ ಬರ್ಪುನ ವಿಚಾರಲು ಐಲೇಸ ತಂಡರ್ದೇ ಮೂಡುದು ಬರ್ಪುನಂಚಿನ ನೈಜ ಸಂಗತಿಗಳು. ಅಂಚನೆ ನನೊಂಜಿದಾದ ಪನ್ನಗ ಈ ಕಾರ್ಯಕ್ರಮಡ್ ಹಾಲಿ ಬೊಕ್ಕ ಮಾಜಿ ಆಕಾಶವಾಣಿ ಸಿಬ್ಬಂದಿಲು ಪಾಲು ದೆತನೊಂದಿಪ್ಪು ನಾವು ಬಲೆ ಕಾರ್ಯಕ್ರಮಕ್ಕೆ ಕೆಬಿಯಾಕ ಕುಡಲ ಕುಡಲ ಕುಡ್ಲ. ಇತ್ತದ ಕಾಲಡು ನಮಕ್ ಬೋಡಾಯಿನ ಪದನು ಬೋಡಾಯಿನಲ್ಪ ಬೋಡಾಯಿನ ಪೊರ್ತುಗು ಕೇನುನ ಅವಕಾಶ ಉಂಟು. ಆ ಕಾಲಡು ರೇಡಿಯೋಡು ಬತ್ತಿನ ಪದನು ಕೇಂದು ನಮ್ಮ ಖುಷಿ ಪಡೆಯುವಂತ ನಮ್ಮ ಇಷ್ಟದ ಪದ ಬೋಡಾಂಡ ಅವೆನ್ಲ ಪಾಡುನಂಚಿನ ಅವಕಾಶನ್ ಆಕಾಶವಾಣಿ ಮಲ್ತು ಕೊರದಿತ್ತಂಡು. ಅವೇ ಕೋರಿಕೆ ಕಾರ್ಯಕ್ರಮ. ಇತ್ತೆ SMS ವಾಟ್ಸ್ಆಪ್ ಮುಖಾಂತರ ನಮ್ಮ ಇಷ್ಟದ ಪದನು ತೆರಿಪಾವನಂಚಿನ ಅವಕಾಶ ಉಂಡು. ಆಂಡ ಅಪಗ ನಮ್ಮ ಓಲೆ ಬರೆಯೊಡಿತ್ತಂಡು. ಓ ಪದ ಬೋರ್ಡು ಪಂದ್ ಅಜಪುನನೆ ಒಂಜಿ ಮಲ್ಲ ಬೇಲೆ ನನ್ನ ಇಲ್ಲದಕ್ಲೆನ ಕೈತಲ್ದಿಲ್ಲದಕ್ಲೆನ ಬಂಧು ಮಿತ್ರರನ್ನ ಮಾತಿರ್ನಲ ಪುದರ್ ಪಾಡ್ದು ಸ್ಟೇಷನ್ಗೆ ಕಡಪಡಿ ಬೊಕ್ಕ ಕಾರ್ಯಕ್ರಮಡು ನಮ್ಮ ಪುದರ್ ಬರ್ಪುಂಡ ಪಂದ್ ಕಾಪುನ ಸುಖನೇ ಬೇತೆ. ಐತ ನಡುಟು ನಮ್ಮ ಕಾರ್ಡ್ ಎತ್ತಂದ ಇಜ್ಜಾ ಪನ್ಪಿ ಒಂಜಿ ಎಕ್ಕಂದೆಲು ಒಂಜಿ ಕಡೆ ಕಾರ್ಯಕ್ರಮಡು ನಮ್ಮ ಪುದರ್ ಬತ್ತಂಡ ಊರೇ ಗೆಂದಿನ ಖುಷಿ. ಇಡೀ ದಿನ ಅವೆತ್ತನೆ ಜ್ಞಾನ. ಒಂಜಿ ವೇಳೆ ಬತ್ತಿಜಿಡ ನನ ಬರೆ ಪುಜಿ ಪಂದ್ ಎನ್ನುಂಡಲ ಬರ್ಪಿ ವಾರ ಕುಡರ ತೂಕ ಪಂದ್ ಬರೆಯುಂತಿನಲ ಉಂಡು. ಈ ಕೋರಿಕೆ ಕಾರ್ಯಕ್ರಮ ಇತ್ತೆ ಕುಡಕೇನು ನಂಚಿನ ಅವಕಾಶ. ಈ ಕುಡಲ ಕುಡಲ ಕುಡ್ಲ ಕಾರ್ಯಕ್ರಮಡು ನಡಪಾದು ಕೊರಿಯರ ಬರೊಂದುಲೇರು ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ. ಆಕಾಶವಾಣಿ ಕುಡ್ಲ ಮೋಕೆದ ಶ್ರೋತೃಲೆ ಕೋರಿಕೆ ನಿಕ್ಕಲ ಮೆಚ್ಚಿನ ತುಳು ಸಿನಿಮಾದ ಪದಕ್ಕುಲು ಇತ್ತೆ ಪ್ರಸಾರ ಆಪುಂಡು. ಸುರೂತ್ತ ಪದ ತುಳುನಾಡ ಸಿರಿ. ಈ ಸಿನಿಮೋಡ್ದು ಸಾಹಿತ್ಯ KN ಟೈಲರ್. ತುಳುನಾಡ ಸಿರಿ ಸಿನಿಮೋಡು ನಮ್ಮಾರೆ ಆಯ್ನ ಸರೋಜಿನಿ ಶೆಟ್ಟಿ ಮೇರು ಸಿರಿನ ಪಾತ್ರಡು ಬಾರಿ ಸೋಕುದ ನಟನೆ ಮಲ್ದಿರು. ಅರೆನ್ಲಾ ಈ ಪೊರ್ತುಡು ನೆಂಪು ಮಲ್ಪುನ ನಮ್ಮ ಕರ್ತವ್ಯ. ದುಮ್ಮುಡು ಈ ಪದವನ್ನು ಪಂತಿನಾರು ವಾಣಿ ಜಯರಾಮ್. ಇತ್ತೆ ಪದ ಪಂತಿನಾರು ಡಾಕ್ಟರ್ ಸುಶೀಲಾ ರಾವ್. ಡಾಕ್ಟರ್ ಸುಶೀಲಾ ರಾವ್ ವೃತ್ತಿಡು ವೈದ್ಯರು. ಎದೆ ತುಂಬಿ ಹಾಡಿದೆನು ಟಿವಿ ಪಂತದ ಕಾರ್ಯಕ್ರಮೊಟ್ಟು ಫೈನಲಿಸ್ಟ್ ಸಾಧನೆ ಮಲ್ತಿನಾರು. ಅಂಚನೆ ಇಂಚಪ್ಪ ಒಂಜಿ ಟಿವಿ ಪಂತದ ಕಾರ್ಯಕ್ರಮೊಟ್ಟು ಪಾನಲ್ ಜೂರಿಯಾದ್ ಕಾರ್ಯನಿರ್ವಹಣೆ ಮಲ್ದೇರು. ಈ ಪದ ಕೇನುಡುಂದು ಅಂಗಲಾಪುದ ಓಲೆ ಬರೆತಿನಕುಲು ಬೊಂಬಾಯಿದ ಕುಸುಮಕ್ಕ, ಕುಮುದಕ್ಕ, ಸುಧಕ್ಕ, ಅಮೃತ, ಸುಜಾತ, ಅಕ್ಷತ, ಸುಗಂಧಿ ಬೊಕ್ಕ ಎಲ್ಲಿಯ ಜೋಕುಲಾಯ್ನ ಚಿನ್ನು ಮುನ್ನು ಡಿಂಕು ಮೋನು ಇತ್ತೆ ಕೇನ್ಗ ಕಣನೀರ ಕಾಣಿಕೆ ಐಲೇಸದ ನಿಲಯದ ಗಾಯಕಿ ಡಾಕ್ಟರ್ ಸುಶೀಲಾ ರಾವ್ ಮೇರಿನ ಸ್ವರಟ್ಟು.
ചെരി പാതിരാ ಸಂದವೇನಿಗೆ ಕಣ್ಣನೀರ ಕಾಣಿಕೆ ನಿಮಿತ್ತ ಪರಕೆ ತುಳುನಾಡ ಸಿರಿ ಸಿನಿಮಾದ ಕನನೀರ ಕಾಣಿಕೆನಿ ಕೇಂಡರತ್ತೆ ಇತ್ತೆ ಕೇನಗ ಅಂಗಲಾಪದ ರಡ್ಡನೇ ಪದ ಪೊರ್ಲುದ ತುಳುನಾಡು ಸಾಹಿತ್ಯ ಅಮೃತ ಸೋಮೇಶ್ವರ ರಾಗ ಸಂಯೋಜನೆ ಪ್ರೇಮಲತಾ ದಿವಾಕರ್ ಸಂಗೀತ ಪ್ರಮೋದ್ ಸಪ್ರಿ ಈ ಪದಕ್ಕೆ ನುಡುಂದು ಕಾಕಜಿ ಬರೆದು ಅಂಗಲಾಪು ದೀತಿನಕುಲು ಜರ್ಮನಿದ ಭಾನುಮತಿ ಅಕ್ಕ ಅಮೆರಿಕದ ಪೂಜಕ್ಕ ದೀಪಕಣ್ಣೆ ಸುಧಾಕರ್ ರಾವ್ ಒಕ್ಕ ಓಮನದ ರಮಾನಂದನ್ನೆ ನೈಜೀರಿಯಾದ ಶರತನ್ನೆ ಆಸ್ಟ್ರೇಲಿಯಾದ ಸುರೇಶ್ ಪೂಂಜಾ ಬಕ ಅರೆನ ಮೋಕ್ಯದ ಜೋಕುಲು ಅಂಚನೆ ಉಡುಪಿ ಚಿಟ್ಪಾಡಿದ ತಾರಾ ಆಚಾರ್ಯ ಸರೋಜಾ ಶೆಟ್ಟಿಗಾರ್ ರೇವತಿ ಅಕ್ಕ ಬಕ ಅರೆನ ಮಗೆ ಕುಟ್ಟಿ ಬೊಕ್ಕ ಬೆಂಗಳೂರದ ದೊಡ್ಕಲ್ ಸಂದ್ರೊಡ್ದು ಭುವನ್ ಶೆಟ್ಟಿ ಇತ್ತ ಕೇನುಗ ಅಂಗಲಾಪದ ರಡ್ಡನೆ ಪದ ಪಂತಿನಾರು ಐಲೇಸದ ನಿಲಯದ ಗಾಯಕಿ ಡಾಕ್ಟರ್ ಸುಶೀಲಾ ರಾವ್. ತುಳು
ತುಳುದ ತುಳುನಾಡು ಕೇಂಡರತೆ ಇತ್ತಕೇನಗ ಅಂಗಲಾಪುದ ದುಂಬುದ ಪದ ಸಾರ ವರ್ಷಲ ಸುಖನು ಪಡೆಲ. ಸಿನಿಮಾ ಉಡಲ್ದ ತುಡರು, ಸಂಗೀತ ರಾಧಾಕೃಷ್ಣ ರಾವ್, ಸಾಹಿತ್ಯ ಸೀತಾರಾಮ್ ಕುಲಾಲ್, ದುಂಬುಡು ಪದ ಪಂತಿನಾರು ಪಿ.ಬಿ. ಶ್ರೀನಿವಾಸ್. ಇತ್ತೆ ಪನೊಂದುಲ್ಲೆರು ಬಹುಭಾಷಾ ತಾರಾ ಗಾಯಕಿ ಐಲೇಸದ ಸಾರಥಿ ಡಾಕ್ಟರ್ ರಮೇಶ್ ಚಂದ್ರ. ಈ ಪದ ಕೇನೊಡೊಂದು ಅಂಗಲಾಪುಡು ಓಲೆ ಬರೆತ್ನಗಲು ಕುಡ್ಲದ ಅಕ್ಕನಕುಲು ರೂಪಕಲಾ, ಯಶೋಧ ಮೋಹನ್, ಕುಶಾಲಾಕ್ಷಿ, ಕಾಸರಗೋಡುದ ರಾಜಶ್ರೀ ಪೆರ್ಲಾ, ಸುಧಾ ನಾಗೇಶ್, ಆರ್.ಕೆ. ನಿರಂಜನ್, ವಿಜಯಲಕ್ಷ್ಮಿ ಕಟೀಲ್, ಅನುರಾಧ ಸುರತ್ಕಲ್, ಬೊಕ್ಕ ಚಿಂಟು ಪಿಂಟು ಬೊಗ್ಗು ಜಗ್ಗು. ಸಾರವರ್ಸಲ ಸುಖನು ಪಡೆಲ, ಪರಪುನ ತುದೆಯಾದು ಊರುನೆ ತೆರಿಲ, ಊರುಗು ಪುದರಾದು ಈ ಮೂಲು ಮೆರೆಲ, ತೋಜನ ಕಥೆನ ಈ ಪೂರ ಬರೆಲ, ತೋಜನ ಕಥೆನ ಈ ಪೂರ ಬರೆಲ. ಸಾರವರ್ಸಲ ಸುಖನು ಪಡೆಲ, ಪರಪುನ ತುದೆಯಾದು ಊರುನೆ ತೆರಿಲ, ಊರುಗು ಪುದರಾದು ಈ ಮೂಲು ಮೆರೆಲ, ತೋಜನ ಕಥೆನ ಈ ಪೂರ ಬರೆಲ, ತೋಜನ ಕಥೆನ ಈ ಪೂರ ಬರೆಲ. ಸಾರವರ್ಸಲ ಸುಖನು ಪಡೆಲ. తెలికే కలకల నలికే పొల్లుల, తెలికే కలకల నలికే పొల్లుల, తెలికే నీలిల సీరె రంగుల. తెలికే కలకల నలికే పొల్లుల, నిలికే నీలిల సీరె రంగుల. మోకే మస్తుల బర్పి రూపల, జోకే కాపుల పన్పేయికేనల, తోజిన కథెన ఈ పూర బరెల, తోజిన కథెన ఈ పూర బరెల. ಸಾರವರ್ಸಲ ಸುಖನು ಪಡೆಲ. ಉಡಲೆದ ಉಲೈ ನಿನ್ನ ತುಡರಿಗೆ, ತೆಡಿಲ ಗಾಳಿಗ ನಿನನ ಕಾಪುಗೆ. ಉಡಲೆದ ಉಲೈ ನಿನ್ನ ತುಡರಿಗೆ, ತೆಡಿಲ ಗಾಳಿಗ ನಿನನ ಕಾಪುಗೆ. ಇರ್ಲು ಪಗಲಿಡು ಕನನಿ ತೂಪೆಗೆ, ತೆರಿಲ ಕಾವೇರಿ ಕಲ್ಲದ ಪ್ರೀತಿಗೆ. ತೋಜಿನ ಕಥೆನ ಈ ಪೂರ ಬರೆಲ, ತೋಜಿನ ಕಥೆನ ಈ ಪೂರ ಬರೆಲ. ಸಾರವರ್ಸಲ ಸುಖನು ಪಡೆಲ. ಉಡಲ್ದ ತುಡರು ಕೇಂಡರತೆ ಇತ್ತಕೇನಗ ತುಳು ಪದ ರಾವೊಡತ್ತಯಿ. ಸಾಹಿತ್ಯ ವಿಜಯ ಶೆಟ್ಟಿ ಸಾಲೆತ್ತೂರ್, ಸಂಗೀತ ನಾಗಭೂಷಣ ಉಡುಪ ಎನ್. ಮೂಲ ಗಾಯಕೇರ್ಲ ಇತ್ತೆ ಪನ್ಪಿನಿಲ ಕಡಲ್ ದುಡಲು ಪುಗಾರ್ತೆದ ಸುಧಾಕರ್ ಶೆಟ್ಟಿ. ವೃತ್ತಿಡು ಮ್ಯಾಕ್ಸ್ ಲೈಫ್ ಇನ್ಶೂರೆನ್ಸ್ ಕಂಪನಿದ ವೈಸ್ ಪ್ರೆಸಿಡೆಂಟ್. ಎಲ್ಯ ಪ್ರಾಯದ ಮಲ್ಲ ಅಧಿಕಾರಿ
ಸುಧಾಕರಣ್ಣಿ ಅಂಚನೆ ಮೋಟಿವೇಶನಲ್ ಸ್ಪೀಕರ್ ಇಂಚ ಬಹುಮುಖ ಪ್ರತಿಭೆ ನಮ್ಮ ಸುಧಾಕರಣ್ಣಿ. ಈ ಪದನು ಕೇನರೆ ಅಂಗಲಾಪುಡು ಕಾತೊಂದು ಪುನಕುಲು ಸಾಲೆತ್ತುರು ಶಾಲೆದ ಜೋಕುಲಾಯಿನ ರಮಾ ಸುಮಾ ಕ್ಷಮಾ ರಮ್ಯ ನವ್ಯ ದಿವ್ಯ ಭವ್ಯ ಗೀತಾ ಸೀತಾ ಒಕ ಅಕಲ್ಲ ಮಾತ ದೋಸಿನಕುಲು ಅಂಚನೆ ಸುಧಾಕರಣ್ಣನ ಅಭಿಮಾನಿಲಾಯಿನ ಶಿವು ಗೋಪಾಲ್ ವಿವೇಕ್ ನರೇಂದ್ರ ಬೊಕ್ಕ ಸುರೇಂದ್ರ ಇತ್ತೆ ನಮ್ಮ ಐಲೇಸದ ಕೊರ್ಲುದ ಒಂಜಿ ಪರಿಸರ ಗೀತೆನು ಕೇನುಗ. ಐಲೇಸ ಐಸ ಐಲೇಸ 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 ಮಿತ್ತುಡುಂಡು ಬಾರಿ ಮುಗಲು ಕಾರ ತೀರ್ತು ಮೋದ ಕಡಲು ಸುತ್ತಮುತ್ತ ಕರಿತ ಕಪ್ಪು ರಾಪು ನೊಡಗಿಯೇ ರಾಪು ನೊಡಗಿಯೇ ರಾಪು ನೊಡಗಿಯೇ ರಾಪು ನೊಡಗಿಯೇ ಎಡತ ಬಲತ ಕೋಟು ಕೊಲ್ಪು ಮಿತ್ತು ತಿರ್ತು ಅಲ್ಪ ಮುಲ್ಪ ಕಣ್ಣ ಮೆಂಪು ಎತ್ತು ನಲ್ಪ ಉಲ್ಲೆರೇರಿಯೇ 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 ಕೋಡಿದುಂಡು ಕಡಲ ಕರೆಂಟು ಕೋಲು ಒಂದೇ ಕಾರು ದಡಿತು ಸುತ್ತಮುತ್ತ ದೇವೆರೊಲ್ಲ ತೊಜ್ಜರತೆಯೇ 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 ನಿಂಗೆ ಮೀನು ಪುಡೆರೊಂದುಂಡು ಗಾಳಿಗಿಂಚೆ ಬೀಜೊಂದುಂಡು ಎಣ್ಣೆ ನೆತ್ತಿರೆ ಕೆಡು ನಮ ರಾಪು ನೆಂಚೆಯೇ ರಾಪು ನೆಂಚೆಯೇ ರಾಪು ನೆಂಚೆಯೇ ರಾಪು ನೆಂಚೆಯೇ ನೀರ ಸೊರ್ಕು ಏರೊಂದುಂಡು ಮಾರಿ ಸೆರೆನು ದಕ್ಕೊಂದುಂಡು ಅಡಿನು ಕುಡ್ದು ಕುಡೆಕು ನಮ ಒಂದು ನೊಡಗಿಯೇ ಒಂದು ನೊಡಗಿಯೇ ಒಂದು ನೊಡಗಿಯೇ ಒಂದು ನೊಡಗಿಯೇ ಕಾರಿಡಿಟ್ಟಿ ಕೆತ್ತಿ ಕಿನ್ನಿ ತಂತಿ ಪರಿದಿ ವಾದ್ಯ ಆಂಡೆ ಕೊರಪಿ ಕಡಲ ದಂಟುದು ಕಾರು ದೆಪ್ಪು ನಿಂಚೆಯೇ ದೆಪ್ಪು ನಿಂಚೆಯೇ ದೆಪ್ಪು ನಿಂಚೆಯೇ ದೆಪ್ಪು ನಿಂಚೆಯೇ ಕಾರ ತುರ್ತು ಕೋಲು ಕೊರಿದು ಕೋವಾಡಂದು ಕಾಪು ನತ್ತು ಲೆಪ್ಪು ಕೇನಿಲಕ್ಕ ನಮ ರಾವೊಡತ್ತಯೇ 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 ರಾವೊಡತ್ತಯೇ. ರಾವಡತ್ತಯೇ ಕೇಂಡರತ್ತೆ ನರಮಾನಿಲನ ಬೇಜವಾಬ್ದಾರಿ ಪರಿಸರಗೂ ಎಂಚ ಮಾರಕ ಒಂದೊಂದು ಪಂಪಿನನು ನಮ್ಮ ಸಾಲೆತುರದ ವಿಜಯಕ್ಕ ಮಾರ್ಮಿಕವಾದ ತಿರುಪಾದೇರು ಅರಿಗು ಸೊಲ್ಮೆಲು ಇತ್ತೆ ಉಪ್ಪಿ ನೀರು ಅಂಚಿಗು ಇನಿತ ಅಂಗಲಾಪದ ಕಾರ್ಯಕ್ರಮದ ಕಡೆಯತ್ತ ಪದ ಸಿನಿಮಾ ಸಂಗಮ ಸಾಕ್ಷಿ ಪದ ಬರೆತಿನಾರು ಡಾಕ್ಟರ್ ಅಮೃತ ಸೋಮೀಶ್ವರ, ಸಂಗೀತ ದಯಾನಂದ್ ಬಕ್ಕ ಗುಣಸಿಂಗ್, ಮೂಲ ಗಾಯಕಿಯರು SP ಬಾಲಸುಬ್ರಹ್ಮಣ್ಯಂ. ಇತ್ತೆ ಕುಡರ ಪನೊಂದುಲ್ಲೇರು ನಮ್ಮ ಐಲೇಸದ ಸುಧಾಕರಣ್ಣಿ. ನಿಕಲೆಗೆ ಗೊತ್ತಿಪ್ಪು ಸಂಗಮ ಸಾಕ್ಷಿ ಸಿನಿಮನು ನಮ್ಮ ಮಾಜಿ ಶಾಸಕರಾಯಿನ ವಸಂತ್ ಬಂಗೇರ ನಿರ್ಮಾಣ ಮಲ್ದಿರು. ಕನ್ನಡದ ಪುಗಾರ್ತೆದ ಕಲನಟೆ ಸುಂದರ್ ಕೃಷ್ಣ ಅರಸ್ ನಿರ್ದೇಶನ ಮಲ್ದಿನ ತುಳು ಚಿತ್ರ. ಈ ಪದನು ಕೇನೊಡೊಂದು ಬಯಕ ದಿನಗಳು ಗುರುಪುರದ ರಾಮಣ್ಣೆ ಸಂಜೀವಣ್ಣೆ ಮಾದನ್ನಿ ಭೋಜನ್ನಿ ಬೊಕ್ಕ ಅರೆನ ಅರಡ್ಡು ಪುಲ್ಯಾಲ್ಲು ರಮೇಶೆ ಉಮೇಶೆ ಅಂಚನೆ ಜಲಜಕ್ಕ ವನಜಕ್ಕ ಗಿರಿಜಕ್ಕ ಸರೋಜಕ್ಕ ಇತ್ತಕೇನಗ ಅಖೇರಿದ ಅಂಗಲಾಪದ ಕೋರಿಕೆದ ಪದ ಉಪ್ಪಿ ನೀರು ನಮ್ಮ ಸುಧಾಕರ್ ಸೆಟ್ಟನ ಕಂಜಿದ ಸ್ವರಟ್ಟು. ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ
ಅಂಚಿಗೆ ಸುದೆತ ಚಪ್ಪೆ ನೀರು ಇಂಚಿಗೆ ಮಿತ್ತಡೆ ತೂಗುನ ಮೇಲ್ಕಾಪು ಮುಗಲು ತಿರ್ತಡೆ ಕವಿತೆದ ದನಿ ಕೊರ್ಪಿ ಕಡಲು ಮಿತ್ತಡೆ ತೂಗುನ ಮೇಲ್ಕಾಪು ಮುಗಲು ತಿರ್ತಡೆ ಕವಿತೆದ ದನಿ ಕೊರ್ಪಿ ಕಡಲು ಗಾಲಿದ ತಾಳೊಗು ಸುದೆ ನೀರ ನಲಿಕೆ ಗಾಲಿದ ತಾಳೊಗು ಸುದೆ ನೀರ ನಲಿಕೆ ಉರ್ಕಾರು ಸಂತೋಷ ತೆರೆಲು ತೆಲಿಕೆ ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಇಂಚಿಗೆ ಸೂರ್ಯಲ ಚಂದ್ರಲ ಬಾನುದ ಮಿತ್ತು ಭೂಮಿಡು ಮುಕುಳೆಂಕು ಬೊಲ್ಪು ಸಂಪತ್ತು ಸೂರ್ಯಲ ಚಂದ್ರಲ ಬಾನುದ ಮಿತ್ತು ಭೂಮಿಡು ಮುಕುಳೆಂಕು ಬೊಲ್ಪು ಸಂಪತ್ತು ಬಾಲೆಲೆ ಕೊರ್ಲುದ ನಲಿಪಾಟ ತೂಂಡ ಬಾಲೆಲೆ ಕೊರ್ಲುದ ನಲಿಪಾಟ ತೂಂಡ ಮೋಕೆದ ಕಡಲಡು ಮಾದುಂಡು ಓಡ ಮಾದುಂಡು ಓಡ ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಇಂಚಿಗೆ ಪರಪುನ ಸುದೆ ಕಿತ್ತೆ ಕನಕುಲು ಏತೋ ಅರುವೆದ ಬಾಗಿಲು ಪುಣ್ಯದ ತೀರ್ಥೋ ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲಿ ನೀರು ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲಿ ನೀರು ಸವಿ ಸಕ್ಕರೆದ ಸುಯಗುನ ಪೇರು